ಹಾಯ್ ಮಾತೀರಿ ನಮಸ್ಕಾರ. ಇನ್ನು ಏನೊಂಜಿ ಕನ್ನಡ ಮೂವಿದು ಆಡಿಷನ್ ಬೈದೆ ಅಂಡ ಮಸ್ತ್ ದಿನ ಆದಿತ್ತೇನೆ. ತುಳು ಮೂವಿಡ್ ಮಂತಿತ್ತೆ ಏನು ಕನ್ನಡ ಮೂವಿಡ್ ಬೈ ಮಂದುಜಿ ಅಂಚ ನೀನು ಮುಲಿನ ಪಂಚಮಹಲ್ ಅಡೆ ಬೈದೇನೆ ಮಸ್ತ್ ಮಸ್ತ್ ಬಣ್ಣ ಮಸ್ತ್ ಟೈಮ್ ಆದಿತ್ತು. ನಾನೊಂಜಿ ಮೂವಿ ಆ್ಯಕ್ಟ್ ಮಾಡ್ಬೇಕು ಹೆಂಗಿತ್ತು ಮಸ್ತ್ ಖುಷಿ ಆಗುಂಡು. ಹೆಂಗೊಂಜಿ ಆಗಲು ಕಾಲ್ ಮಂತದ್ದು ಒಂಜಿ ಲೈದೇರಿ ನಾನು ಶೂಟಿಂಗಿಗೆ ಪಂಡ ನೆಡ್ದುಮ್ಮಿ ನಾನು ಇಡೀ ಹೋಟೆಲ್ ಬತ್ತಿತ್ತೆ ಪಂಡ ಇನ್ನು ಅದ ಶೂಟಿಂಗ್ ಉಪ್ಪು ನಾನು ಮನಸ್ಸು ಬತ್ತಿತ್ತೆ ಮುಲ್ಪ ಹೋಟೆಲ್ ಒಂಜಿ ಉಂಡು ತಾಜ್ ಮಹಲ್ ಪಂದು ಒಂಜಿ ಹೋಟೆಲ್ ಉಂಡು. ನಾನು ಬೈದೆ ತೂಕ ಉಲಾಯ್ ಪೋಯಿ ದಾದಾಪುರ ಆಪುಂಡು ತೂವೊಂದು ಬರ್ಕ ಬೈದೇರಿ ಏರ್ ಪೂರ ಉಲ್ಲೇರು ಡೈರೆಕ್ಟರ್ ನೋಡ್ಬೇಕು ಏರ್ ಪೂರ ಉಲ್ಲೇರು ತೂವೊಂದು ಬರ್ಕ ತೂಕ ಪೊಯ್ ಮಾಮೂಲಿ ಏರು ಉಲ್ಲೇರು ಮಾರೆ ಪೊಯ್ ಲಿಫ್ಟೆಡ್ ಪೋಯ ನಡ್ತೊಂದು ಪೋಯ ಲಿಫ್ಟೆಡ್ ಪೊಯ್ ತೂಕ ಬಾಕಿ ಮಾತ್ರ ಬರ್ತೀನಿ. ದೋಲೆ ಬತ್ತೆ ಪೊಯ್ ಮಿತ್ತು ಪೊಯ್ ನೆಚ್ಚಿನ ಮಾರೆ ಚಂದ್ರಲೋಕ ಪೊಯ್ ಲೆಕ್ಕ ಉಂಟು. ಚಂದ್ರಲೋಕ ಪೊಯ್ ಲೆಕ್ಕ ಅಪ್ಪ ಮಾರೆ ಮಸ್ತ್ ಪೂರ್ಗೆ ಒಂದುಂಡು. ಆಡಿಷನ್ ಎಂಚಪ್ಪು ಬಂದು ಮಂಡಪುರ ಆಲ ಒಂದುಂಡು ಅಂತುಂಡು. ವಿಡಿಯೋ ಮಲ್ಪಲ್ಲ ಮಸ್ತ್ ಬಂಗ ಒಂದುಂಡು ಎಂಕ್ ಪೊಯ್ ಬರ್ರಿ ಬರ್ರಿ ಇರ್ಲಿಜ್ಜೇರು 302 ನಂಬರ್ ಬಂತೆ. ರೂಮ್ ನಂಬರ್ 302. ತಕ ಪೊಯ್ 302 ಸರಿ ಈಗ ಸ್ವಲ್ಪ 302 ರೂಮ್ ನಂಬರ್ ಅಲ್ಪ ಸರ್ ಅಲ್ಪನೇ 302 ಮೂಲೆ ನಂಬರ್ ಒಂದೇ ನಂಬರ್. ಒಂದು ಸೈಡ್ ಬೋರ್ಡ್ಗೆಲ್ಲ ಒಂದುಂಡು ತುಕ ದಾದಾಪುನೊಂದು ಒಂದೇ ನಂಬರ್ ರೂಮ್ ನಂಬರ್ ತುಕ ಬೆಲ್ ಬಾಡ್ಗೆ ಬೋರ್ಡ್ಗೆಲ್ಲ ಒಂದುಂಡು ಪೇರು ತುಕ ಡೋರಿಗೆ ತಂದಿಚ್ಚಿ ಕುಡರ ಪಾಡ್ಗ ಡೆಪ್ಪು ಚೇರ್ ಹಾಲ್ ಮನ್ ತೂಕ ಕಾಲೇ ರಿಸೀವ್ ಮಾಡಿ ಪೂಜೆರು ಮಗಳು ಡೈರೆಕ್ಟರ್ ನಗಲು ಹಿಂಚೆ ನಾನು ಜೈದೆ ನಾನು ಕರ್ಮ ನೋರೇ ಪೂಜೆ ಅದಿತ್ತು ಹೀರಾ ಏನೇ ಮಂಗು ಬಾ ಹೀರಂಗೆ ಮೋಸ ಮಲ್ತಿನ ಕನ್ನಡ ಮೂವಿ ಬಂದು ಬೇತೆ ನಮ್ಮಡು ಫೋನ್ ಬಂತಿದ್ದೇನೆ ಮಂಗೆ ಬಂತೀನಿ ಮುಜ್ಜಿ ಕಾಸ್ತಾಯ ಕುಡ್ಲ పోయింది బల పండకు అంటే ఇంక బేలుండు ఇంక వచ్చి బేలు నేను కొంచెం బరు నిచ్చి బరండి అంటారా యాక్టింగ్ ఆడిషన్ పక్కరే బల్తమైంది